ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/1/25. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಪುಣ್ಯಾತ್ಮಾವಡು ಪಂಡಿತಂಡ ತಮ್ಮ ದಿನಚರಿನ ತೂವನ್ಲೆ. ಒವ್ವೇ ಪಾಪ ಆಪುಜತೆ ಸತ್ಯದ ಖಾತೆ ಜಮಾ ಆದುಂಡೆ. ಪ್ರಶ್ನೆ: ಮಾತೆರ್ದಲ ಮಲ್ಲ ಪಾಪ ಓವು? ಉತ್ತರ: ಏರ್ನ ಪ್ರತಿ ಆಂಡಲ ಹಾಳು ದೃಷ್ಟಿಪ್ಪುನವು ಮಾತೆರ್ದಲ ಮಲ್ಲ ಪಾಪ ಆದುಂಡು. ನಿಕುಲು ಪುಣ್ಯಾತ್ಮಾಪನಂಚಿನ ಜೋಕುಲು ಏರ್ನ ಮಿತ್ತಲ ವಿಕಾರಿ ದೃಷ್ಟಿನ ದಿಯರಬಲ್ಲಿ. ಆಯನಿರ್ದವರ ಪರಿಶೀಲನೆ ಮಲ್ತೊನೊಡು. ಎಂಕುಲು ಏತ್ ಯೋಗಡುಪ್ಪ ಒವ್ವೇ ಪಾಪವನ್ನು ಮಲ್ಪುಜತ್ತೆ. ಶ್ರೇಷ್ಠ ಪದವಿನ ಪಡೆಯೋಡು ಪಂದಿತ್ತಂಡ ಎಚ್ಚರಿಕೆಂದಿಲೆ. ಅಂಶ ಮಾತ್ರಲ ಕುದೃಷ್ಟಿ ಪೆರಬಲ್ಲಿ. ಬಾಬಾ ಕುರುಪನ ಶ್ರೀಮತಲಕ ಪೂರ್ಣವಾದ ನಡತೊಂದುಪ್ಪುಲೆ. ಗೀತೆ ಮೋನೆನು ತೂವನ್ಲ ಪ್ರಾಣಿ. ಓಂ ಶಾಂತಿ. ಬೇಹದ್ದುದ ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪವೆರು. ಜೋಕ್ಲೆ, ನಿಕ್ಲೆನ್ ಒಂತೆ ಪರಿಶೀಲನೆ ಮಲ್ತೊನ್ಲೆ. ಎಂಕುಲು ಇಡೀ ಜೀವನೊಡು ಏತ್ ಪಾಪ ಮಲ್ತದ, ಏತ್ ಪುಣ್ಯ ಮಲ್ತದ ಪನ್ಪುನವು ಮನುಷ್ಯರಿಗೆ ತೆರಿದುಪ್ಪುಂಡು. ಐರ್ದವರ ನಿಕುಲು ಸಹ ಪ್ರತಿನಿತ್ಯಲ ನಿಕಲ್ನ ದಿನಚರಿನ ತೂವನ್ಲೆ. ಏತ್ ಪಾಪ ಬೊಕ್ಕ ಏತ್ ಪುಣ್ಯ ಮಲ್ತದ. ಏರೆನ್ಲ ಬೇಜಾರ್ ಮಲ್ತಿಜತ್ತೆ. ಎಂಕುಲು ಜೀವನೊಡು ಎಂಚೆಂಚಿನ ಮಲ್ತದ, ಏತ್ ಪಾಪ ಮಲ್ತದ, ಏತ್ ದಾನ ಪುಣ್ಯ ಮಲ್ತದ ಪಂದ್ ಪ್ರತಿಯೊಂಜಿ ಮನುಷ್ಯರ್ಲ ತೆರಿಯೊನೊಲಿ. ಮನುಷ್ಯರು ತೀರ್ಥಯಾತ್ರೆಗಳಿಗೆ ಪೋಪೆರ್ ಪಂದಿತ್ತಂಡ ದಾನ ಪುಣ್ಯನು ಮಲ್ಪೆರು. ಪಾಪ ಆವಂದಿಲಕ ಎಚ್ಚರ ವಹಿಸವೆರು. ಆಯ್ನೆರ್ದವರ ಬಾಬಾ ಜೋಕ್ಲನೊಟ್ಟಿಗೆನೆ ಕೇನ್ವೆರು, ಜೋಕ್ಲೆ, ಏತ್ ಪಾಪ ಬೊಕ್ಕ ಏತ್ ಪುಣ್ಯ ಮಲ್ತದಾರು? ಇತ್ತೆ ನಿಕುಲು ಜೋಕ್ಲು ಪುಣ್ಯಾತ್ಮ ಆವೊಡಾಪುಂಡು. ಒವ್ವೆ ಪಾಪ ಕರ್ಮನು ಮಲ್ಪೆರೆ ಬಲ್ಲಿ. ಪಾಪ ಕರ್ಮಲ್ಲ ಸಹ ಮಸ್ತ್ ಪ್ರಕಾರದ್ದಾದುಪ್ಪುಂಡು. ಏರ್ನ ಮಿತ್ತಾಂಡಲ ವಿಕಾರಿ ದೃಷ್ಟಿ ಪೋಪುನು ಪಂದಿತ್ತಂಡ ಇಂದು ಸಹ ಪಾಪ ಆದುಂಡು. ಕುದೃಷ್ಟಿ ಉಪ್ಪುನನೆ ವಿಕಾರದ ಮಿತ್ತು ಅವು ಮಾತೆರ್ದಲ ಹಾಳಾದುಂಡು. ಆಯ್ನೆರ್ದವರ ಏಪಲ ವಿಕಾರಿ ದೃಷ್ಟಿ ಉಪ್ಪೆರೆ ಬಲ್ಲಿ. ಮಸ್ತ್ ಸ್ತ್ರೀ ಪುರುಷರಿಗೆ ವಿಕಾರದ ದೃಷ್ಟಿ ಉಪ್ಪುಂಡು. ಕುಮಾರ ಕುಮಾರಿಯರಿಗಲ ಸಹ ವಿಕಾರದ ದೃಷ್ಟಿ ಬತ್ತು ಬುಡ್ಪುಂಡು. ಇತ್ತೆ ಬಾಬಾ ತೆರಿಪವರು, ಜೋಕುಲಿ, ಈ ವಿಕಾರದ ದೃಷ್ಟಿ ಉಪ್ಪೆರೆ ಬಲ್ಲಿ. ಇಜ್ಜಿ ಪಂದಿತ್ತಂಡ ನಿಕ್ಲೆನ್ ಕೋತಿಲು ಪಂದ್ ಲೆಪ್ಪೊಡಾಪುಂಡು. ನಾರದನ ಉದಾಹರಣೆ ಉಂಡತ್ತೆ. ಯಾನ್ ಲಕ್ಷ್ಮಿನ ವರಿಸವನೆ ಪಂದ್ ನಾರದೆ ಕೇಂಡೆ. ನಿಕುಲ ಸಹ ಪನ್ಪರತ್ತೆ, ಎಂಕುಲು ಲಕ್ಷ್ಮಿನ ವರಿಸವ, ನಾರಿರ್ದು ಲಕ್ಷ್ಮಿ, ನರರ್ದು ನಾರಾಯಣಪ್ಪ. ಇಂದಕ್ಕೆ ಬಾಬಾ ತೆರಿಪವರು, ನಿಕ್ಲೆನ ಹೃದಯ ಪೂರ್ವಕ ಕೇನೊಲ್ಲೆ, ಎಂಕುಲು ಓಡೆ ಮುಟ್ಟ ಪುಣ್ಯಾತ್ಮ ಆದುಲ್ಲ, ಒವ್ವೇ ಪಾಪನು ಮಲ್ಪುಜತ್ತೆ, ಏತ್ ಯೋಗಡುಪ್ಪ? ನಿಕ್ಲು ಜೋಕ್ಲು ಬಾಬಾನು ತೆರಿಯೊಂದರು. ಆಯ್ನೆರ್ದವರನೆ ಮುಲ್ಪ ಕುಲ್ದರತ್ತೆ. ಪ್ರಪಂಚದ ಮನುಷ್ಯರಂತೂ ಈ ಬಾಪ್ತಾದ ಏರು ಪನ್ಪುನೇನು ತೆರಿಯೊಂದಿಜೆರು. ನಿಕ್ಲು ಬ್ರಾಹ್ಮಣ ಜೋಕ್ಲೆ ತೆರಿಯೊಂದರು. ಪರಮಪಿತ ಪರಮಾತ್ಮೆ ಬ್ರಹ್ಮನು ಪ್ರವೇಶ ಮಲ್ತದು ಎಂಕ್ಲೆಗ್ ಅವಿನಾಶಿ ಜ್ಞಾನ ರತ್ನದ ಖಜಾನೆಯನ್ನು ಕೊಡ್ತೇರು. ಮನುಷ್ಯರನ ಕೈತಲ ವಿನಾಶಿ ಧನ ಉಪ್ಪುಂಡು, ಐನೇ ದಾನ ಮಲ್ಪೆರು. ಅವಂತು ಕಲ್ಲುದ ಸಮಾನ ಆದುಂಡು. ಅಂಡ ಇಂದು ಜ್ಞಾನ ರತ್ನ ಆದುಂಡು. ಜ್ಞಾನಸಾಗರ ಬಾಬನ ಕೈತಲ್ ಜ್ಞಾನ ಉಂಡು. ಇಂದು ಒಂಜೊಂಜಿ ಲಕ್ಷಾಂತರ ರೂಪಾಯಿದ ಬೆಲೆ ಇತ್ತಿನಾದುಂಡು. ರತ್ನಾಗರ ಬಾಬರ್ದು ಜ್ಞಾನ ರತ್ನನು ಧಾರಣೆ ಮಲ್ತದು ಕೂಡ ಈ ರತ್ನನು ದಾನ ಮಲ್ಪೊಡಾಪುಂಡು. ಈ ರತ್ನನು ಏರೇತು ಕೊರ್ಪೆರೋ ಬೊಕ್ಕ ದೆತುನಿರೋ ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು. ಆಯ್ನೆರ್ದವರ ಬಾಬಾ ತೆರಿಪದು ಕೊರ್ಪೆರು, ತಮ್ಮ ಆಂತರ್ಯನು ತೂವನ್ಲೆ. ಎಂಕುಲು ಏತು ಪಾಪನು ಮಲ್ತದ, ಇತ್ತೆ ಒವ್ವೆ ಪಾಪ ಅಂತೂ ಆಪುಜತ್ತೆ. ಒಂತೆಲ ಕುದೃಷ್ಟಿ ಉಪ್ಪೆರೆ ಬಲ್ಲಿ. ಬಾಬಾ ವಾ ಶ್ರೀಮತನು ಕೊರ್ಪೆರೋ ಐತ ಲೆಕ್ಕನೆ ಪೂರ್ಣ ನಡತೊಂದುಪ್ಪೊಡು ಪನ್ಪನ ಎಚ್ಚರಿಕೆ ಇಪ್ಪೊಡು. ಏತೆ ಮಾಯದ ಬಿರುಗಾಲಿಲು ಬಲೆ ಬರಡು, ಅಂಡ ಕರ್ಮೇಂದ್ರಿಯಡ್ದು ಒವ್ವೆ ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ಏರ್ನ ಕಡೆಯಾಂಡಲ ಕುದೃಷ್ಟಿ ಪೋಂಡ ಅಕಲ್ನ ಎದುರುಡು ಉಂತೆರ್ಲ ಬಲ್ಲಿ. ಒರಾನೆ ಅಲ್ಪೊರ್ದು ಪಿದರ್ದು ಪೋಡು. ಮೊಕ್ಲೆಗ್ ಹಾಲು ದೃಷ್ಟಿ ಉಂಡು ಪಂದ್ ಅರ್ಥ ಆಪುಂಡು. ಒಂಜಿ ವೇಳೆ ಶ್ರೇಷ್ಠ ಪದವಿನ ಪಡೆಯೋಡು ಪಂದಿತ್ತಂಡ ಮಸ್ತ್ ಎಚ್ಚರಿಕೆ ಉಪ್ಪೊಡಾಪುಂಡು. ಕುದೃಷ್ಟಿ ಇತ್ತಂಡ ಕೂಡ ಕುರುಡೇರು ಕುಂಟರಾದು ಬುಡ್ಪಾರು. ಬಾಬಾ ವಾ ಶ್ರೀಮತನು ಕೊರ್ಪೆರೋ ಐತ ಅನುಸಾರ ನಡಪೊಡು. ಬಾಬಾನ ಜೋಕುಲೇ ತೆರಿಯುನೇರು ತೆರಿಯೊನ್ಲೆ. ಬಾಬಾ ಉಲ್ ಪಾಂಡಲ ಪೋಪೆರು ಪಂದಿತ್ತನ ಬಾಪ್ತಾದ ಬೈದರು ಪಂದು ಜೋಕುಲೇ ತೆರಿಯುನೇರು. ಬೇತೆ ಮನುಷ್ಯರು ಮಸ್ತ್ ತೂಪೆರು, ಅಂಡ ಅಕ್ಲೆಗ್ ಎಂಚಿನಲ್ಲ ತೆರಿದಿಜಿ. ಮೊಕುಲು ಏರು ಪಂದು ಏರಾಂಡಲ ಕೇಂದ್ರ ತೆರಿಪಲೆ ಮೊಕುಲು ಬಾಪ್ತಾದ ಆದುಲ್ಲೆರು. ಮಾತೆರ್ನಲ ಕೈತಲ್ಲ ಬ್ಯಾರ್ಜಿ ಪೋಡಾಪುಂಡು. ಐತ ಮೂಲಕ ತೆರಿಪಲೆ. ಶಿವ ಬಾಬಾ ಎಂಕ್ಲೆಗ್ ಈ ದಾದನ ಮೂಲಕ ಅವಿನಾಶಿ ಜ್ಞಾನ ರತ್ನದ ದಾನವನ್ನು ಕೊರ್ಪೆರು. ಇಂದು ಆತ್ಮೀಯ ಜ್ಞಾನವಾದುಂಡು. ಆತ್ಮಿಕ ಬಾಬಾ ಕುಳ್ದು ಈ ಆತ್ಮೀಯ ಜ್ಞಾನವನ್ನು ತೆರಿಪವಿರು. ಶಿವ ಭಗವಾನ್ ವಾಚ ಗೀತೆರು ಕೃಷ್ಣ ಭಗವಾನ್ ವಾಚ ಪನ್ಪುನವು ತಪ್ಪಾದುಂಡು. ಜ್ಞಾನಸಾಗರ ಪತಿತ ಪಾವನೆ ಪಂದು ಶಿವಗೆ ಶಿವಗೆ ಲೆಪ್ಪೊಡಾಪುಂಡು. ಜ್ಞಾನವರ್ಧೆ ಸದ್ಗತಿ ಆಪುಂಡು. ಇದು ಅವಿನಾಶಿ ಜ್ಞಾನರತ್ನ ಆದುಂಡು. ಸದ್ಗತಿದಾತ ಒರಿಯೇ ಬಾಬಾ ಆದುಲ್ಲೇರು. ಇಂದು ಮಾತ ವಿಚಾರವನ್ನು ಪೂರ್ಣ ರೀತಿಯಲ್ಲಿ ನೆನಪು ದಿವನುಡು. ಇತ್ತೆ ಜೋಕ್ಲೆ ತೆರಿವೇರು, ಎಂಕುಲು ಬಾಬನು ತೆರಿಯೊಂದ ಬೊಕ್ಕ ಬಾಬಲ ಸಹ ಯಾನು ಜೋಕ್ಲೆನ್ ತೆರಿಯೊಂದ ಪಂದ್ ತೆರಿವೇರು. ಬಾಬಾ ಅಂತೂ ಮಕ್ಕಳು ಮಾತೆರಡ್ದಲ ಎನ್ನ ಜೋಕುಲು ಪಂದ್ ಪನ್ಪೆರತ್ತೆ. ಅಂಡ ಮಾತೆರ್ಲ ಬಾಬಾನು ತೆರಿಯೊಂದಿಜೆರು. ಅದೃಷ್ಟೊಡು ಇತ್ತಂಡ ದುಂಬು ಪೋಯಿಲಕ್ಕನೆ ತೆರಿಯುನೇರು. ತೆರಿಯೊನ್ಲೆ, ಈ ಬಾಬಾ ಓಡೆ ಮುಟ್ಟ ಪೋಪೆರ್ ಪಂದಿತ್ತಂಡ ಮೇರ್ ಏರ್ ಪಂದ್ ಕೇನುವೆರ್. ಅವಶ್ಯವಾದಾರ್ ಶುದ್ಧ ಭಾವನೆರ್ದೇ ಕೇನುವೆರ್ ಪಂಡ ಅಕುಲು ಶುದ್ಧ ಭಾವನೆರ್ದೇ ಕೇನುವೆರ್. ಅಪಗ ಇಂದುವೆ ಶಬ್ದನ್ ಪನ್ಲೆ. ಬೇರ್ ಬಾಪ್ತಾದ ಆದುಲ್ಲೆರ್, ಬೇಹದ್ದುದ ಬಾಬಾ ನಿರಾಕಾರ ಆದುಲ್ಲೆರ್. ಆರ್ ಓಡೆ ಮುಟ್ಟ ಸಾಕಾರಡ್ ಬರ್ಪುಜೆರೋ ಅಡೆ ಮುಟ್ಟ ಬಾಬಾರ್ದ ಆಸ್ತಿ ಎಂಚ ತಿಕ್ಕುಂಡು? ಆಯನೆರ್ದ್ವಾರ ಶಿವಬಾಬಾ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂದು ಆಸ್ತಿನ್ ಕೊರ್ಪೆರ್. ಮೇರ್ ಪ್ರಜಾಪಿತ ಬ್ರಹ್ಮ ಬೊಕ್ಕ ಮೇರ್ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆರ್. ಓದವನಕುಲು ಜ್ಞಾನ ಸಾಗರ ಆದುಲ್ಲೆರ್. ಅರೆರ್ದೆ ಆಸ್ತಿ ತಿಕ್ಕುಂಡು. ಬಾಬಾರ್ದಿ ಬ್ರಹ್ಮಲ ಸಹ ಓದವೆರ್. ಮೇರ್ ಬ್ರಾಹ್ಮಣೆರ್ದ್ ದೇವ್ ಮೊಕುಲು ಬ್ರಾಹ್ಮಣೆರೆರ್ದ್ ದೇವತೆ ಆಪ್ನಕುಲು ಆದುಲ್ಲೆರ್. ತೆರಿಪಾವನವು ಏತ್ ಸಹಜವಾದುಂಡು. ಏರೆಗ್ ಬೋಡಾಂಡಲ ಬ್ಯಾಡ್ಜದ ಬಗ್ಗೆ ತೆರಿಪಾವನ ಮಸ್ತ್ ಎಡ್ಡೆ ಆದುಂಡು. ತೆರಿಪಲೆ. ಬಾಬಾ ಪನ್ಪೆರ್ ಎನನ್ ನೆನಪು ಮಲ್ಪುನೆರ್ದಾವರ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಪಾವನ ಆದ್ ಪಾವನ ಪ್ರಪಂಚಡ್ ಪಿದಡ್ದ್ ಪೋಪರ್. ಮೇರ್ ಪತಿತ ಪಾವನ ಬಾಬಾ ಆದುಲ್ಲೆರತ್ತೆ. ಎಂಕುಲ ಸಹ ಪಾವನ ಆಪ. ಪುರುಷಾರ್ಥ ಮಲ್ತೊಂದುಲ್ಲ. ಏಪ ವಿನಾಶದ ಸಮಯ ಬರ್ಪುಂಡು ಅಪಗ ಎಂಕಲ್ನ ವಿದ್ಯಾಭ್ಯಾಸ ಮುಕ್ತಾಯ ಆಪುಂಡು. ಇಂದೆನ್ ತೆರಿಪಾವನವು ಏತ್ ಸಹಜವಾದುಂಡು. ಏರಾಂಡಲ ಒಲ್ಪನೆ ಪೋಪೆರ್ ಬರ್ಪೆರ್ ಪಂದಿತ್ತಂಡ ಬ್ಯಾಡ್ಜದ ಜೊತೆಟ್ ಅವಶ್ಯವಾದುಪ್ಪೊಡು. ಬ್ಯಾಡ್ಜ್ ದ ಜೊತೆ ಒಂಜಿ ಎಲ್ಯ ಸಂದೇಶ ಪತ್ರಲ ಉಪ್ಪಡ್. ಐಟ್ ಬರೆದುಪ್ಪಡ್ ಭಾರತೊಡು ಬಾಬಾ ಬತ್ತುದು ಕುಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರ್. ಈ ಮಹಾಭಾರತ ಲಡಾಯಿದ ಮೂಲಕ ಬೊಕ್ಕ ಮಾತ ಮಸ್ತ್ ಧರ್ಮಲು ಕಲ್ಪದ ಪಿರವುದ ತರಹ ನಾಟಕದ ಯೋಜನೆದ ಅನುಸಾರ ಸಮಾಪ್ತಿ ಆಪುಂಡು. ಇಂಚಿನ ಪತ್ರೊಲು ರಡ್ಡ್ ನಾಲ್ ಲಕ್ಷದಾತ್ ಮುದ್ರಣ ಮಲ್ಪುಲೆ. ಏರೆ ಬತ್ತ್ಂಡಲ ಸಹ ಅಕ್ಲೆಗ್ ಈ ಪತ್ರೊನು ಕೊರೊಲಿ. ಮಿತ್ತ್ ತ್ರಿಮೂರ್ತಿ ಚಿತ್ರ ಉಪ್ಪಡ್ ನನೊಂಜಿ ಕಡೆ ಸೇವಾ ಕೇಂದ್ರದ ವಿಳಾಸ ಉಪ್ಪಡ್. ಜೋಕ್ಲೆಗ್ ಇಡೀ ದಿನೊಟು ಸರ್ವಿಸ್ ದ ವಿಚಾರೊಲೆ ನಡತೊಂದುಪ್ಪೊಡು. ಜೋಕುಲು ಗೀತೆನ್ ಕೇಂಡೆರ್ ಪ್ರತಿನಿತ್ಯಲ ತಮ್ಮ ಲೆಕ್ಕಪತ್ರೊನು ದೆಪ್ಪೊಡು. ಇನಿ ಇಡೀ ದಿನೊಟು ಎನ್ನ ಸ್ಥಿತಿ ಎಂಚ ಇತ್ತ್ಂಡ್ ಬಾಬಾ ಇಂಚಿನ ಮಸ್ತ್ ಜನ ಮನುಷ್ಯರೆನ್ ತೂತೆರ್. ಪ್ರತಿದಿನ ಪ್ರತಿನಿತ್ಯ ರಾತ್ರೆದ ಸಮಯಡ್ ಇಡೀ ದಿನತ ಪತ್ರ ಲೆಕ್ಕಪತ್ರೊನು ಬರೆಪೆರ್. ಒವ್ವೆ ಹಾಳು ಕೆಲಸನ್ ಅಂತು ಮಲ್ತಿಜತ್ತೆ ಪಂದ್ ಪರಿಶೀಲನೆ ಮಲ್ತೊನುವೆರ್. ಮಾತೆನ್ಲ ಬರೆಪೆರ್ ಎಡ್ಡೆ ಜೀವನ ಕತೆನ್ಲ ಬರೆದಿತ್ತೆರ್. ಐಡ್ ಬೊಕ ಬರ್ಪುನಕುಲ ಸಹ ಈ ರೀತಿ ಕಲ್ಪೆರೆಂದ್ ತೆರಿವೆರ್. ಇಂಚ ಬರೆಪುನಕುಲ ಎಡ್ಡೆ ವ್ಯಕ್ತಿಲು ಆದುಪ್ಪೆರ್ ವಿಕಾರಿಲಂತೂ ಆದೇ ಉಲ್ಲೆರ್. ಮುಲ್ಪಂತೂ ಈ ಪಾತೆರ ಇಜ್ಜಿ. ನಿಕುಲು ತಮ್ಮ ಲೆಕ್ಕಪತ್ರೊನು ಪ್ರತಿನಿತ್ಯ ತೂವೊನ್ಲೆ. ಐರ್ದ್ ಬೊಕ್ಕ ಐನ್ ಬಾಬನ ಕೈತಲ್ ಕಡಪುಡೊಡು. ಇತ್ತೆ ಎಡ್ಡೆ ಉನ್ನತಿಲ ಆಪುಂಡು. ಬೊಕ್ಕ ಪೋಡಿಗೆಲ ಉಪ್ಪುಂಡು. ಇನಿ ಎಂಕ್ ಕೆಟ್ಟ ದೃಷ್ಟಿ ಬತ್ತ್ಂಡ್ ಈ ರೀತಿ ಆಂಡ್ ಪನ್ಪುನ ಮಾತೆನ್ಲ ಸ್ಪಷ್ಟವಾದ್ ಬರೆಯೊಡು. ಏರ್ ಪರಸ್ಪರ ಒರಿ ನನೊರಿಯಗ್ ದುಃಖ ಕೊರ್ಪೆರೋ ಅಕ್ಲೆಗ್ ಗಾಚಿ ಪಂದ್ ಲೆಪ್ಪುವೆರ್. ಜನ್ಮ ಜನ್ಮಾಂತರದ ಪಾಪಲು ನಿಕಲ್ನ ತರೆತ ಮಿತ್ತ್ ಉಂಡು. ಅಪಗ ನೆನಪು ನಿಕುಲು ನೆನಪುದ ಬಲೊರ್ದು ಪಾಪದ ಪುದೆನ್ ಜತೊನು ಜಪ್ಪಾವೊಡಾಪುಂಡು. ಆಯಿನೆಡ್ದಾವರ ಇಡೀ ದಿನೊಟು ಎಂಕುಲು ಏತ್ ಗಾಜಿಮ್ ಆದುಲ್ಲ ಪಂದ್ ನಿತ್ಯಲ ತೂವೊನೊಡು. ಬೇತೆಕ್ಲೆಗ್ ದುಃಖೊನು ಕೊರ್ಪರ ಪಂದಿತ್ತಂಡ ಗಾಜಿ ಆಪುನಾದುಂಡು. ಪಾಪ ಆದ್ ಬುಡ್ಪುನತ್ತೆ. ಬಾಬಾ ತೆರಿಪೆರ್ ಗಾಜಿಮ್ ಆದ್ ಏರೆಗ್ಲ ದುಃಖೊನು ಕೊರೊಡ್ಚಿ. ಎಂಕುಲು ಏತ್ ಪಾಪ ಬೊಕ್ಕ ಏತ್ ಪುಣ್ಯನ್ ಮಲ್ತ್ದ ಪಂದ್ ನಿಕ್ಲೆನ ಸಂಪೂರ್ಣ ಪರಿಶೀಲನೆ ಮಲ್ತೊನ್ಲೆ. ಏರಾಂಡಲ ತಿಕ್ಕಡ ಅಕ್ಲೆಗ್ ಈ ಮಾರ್ಗೊನು ತೆರಿಪಾವೊಡಾಪುಂಡು. ಮಾತೆರೆಗ್ಲ ಮಸ್ತ್ ಪ್ರೀತಿರ್ದ್ ತೆರಿಪಲೆ. ಬಾಬಾನ ನೆನಪು ಮಲ್ಪೊಡು ಬೊಕ್ಕ ಪವಿತ್ರ ಆವೊಡಾಪುಂಡು. ಗೃಹಸ್ಥ ವ್ಯವಹಾರಡಿತ್ತುದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆವೊಡಾಪುಂಡು. ಭಲೆ ನಿಕುಲು ಸಂಗಮಯುಗೊಟುಲ್ಲರ್ ಆಂಡ ಇಂದು ಅಂತೂ ರಾವಣ ರಾಜ್ಯತ್ತೆ. ಈ ಮಾಯಾವಿ ವಿಷಯ ವೈತರಣಿ ಸುದೆಟ್ ಸುದೆಟಿತ್ತುಂಡಲ ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೊಡಾಪುಂಡು. ಕಮಲದ ಪೂಕು ಮಸ್ತ್ ಸಸಿಲು ಉಪ್ಪುಂಡು ಆಂಡಲ ಸಹ ನೀರುರ್ದು ಮಿತ್ತ್ ಉಪ್ಪುಂಡು. ಗೃಹಸ್ಥಿಯಾದ್ ಉಂಡು ಮಸ್ತ್ ಸಸ್ಯಲೆಗ್ ಜನ್ಮ ಕೊರ್ಪೆರ್. ಪಂಡ ಈ ದೃಷ್ಟಾಂತ ನಿಕ್ಲೆಗೋಸ್ಕರ ಉಂಡು. ವಿಕಾರೊರ್ದು ಭಿನ್ನಾಲೆ ಇಂದೊಂಜಿ ಜನ್ಮೊಡು ಪವಿತ್ರಾಲೆ ಕುಡ ಇಂದು ಅವಿನಾಶಿಯಾದ್ ಬುಡ್ಪುಂಡು. ನಿಕ್ಲೆಗ್ ಬಾಬಾ ಅವಿನಾಶಿ ಜ್ಞಾನ ರತ್ನನ್ ಕೊರ್ಪೆರ್. ಒರಿನ ಮಾತ ಕಲ್ಲು ಆದುಂಡು. ಅಕುಲಂತು ಭಕ್ತಿದ ಪಾತೆರನ್ ತೆರಿಪಾವೆರ್. ಜ್ಞಾನ ಸಾಗರ ಪತಿತ ಪಾವನೆ ಒರಿಯಾದುಲ್ಲೆರ್. ಐಡ್ದಾವರ ಇಂಚಿನ ಬಾಬನೊಟ್ಟಿಗೆ ಜೋಕ್ಲೆಗ್ ಏತೊಂಜಿ ಪ್ರೀತಿ ಉಂಡು. ಬಾಬಾಗ್ ಜೋಕ್ಲೆನೊಟ್ಟಿಗೆ ಜೋಕ್ಲೆಗ್ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡು. ನನ ಏರ್ನೊಟ್ಟಿಗೆಲ ಸಂಬಂಧ ಇಜ್ಜಿ. ಏರ್ ಬಾಬನ ಮತದ ಅನುಸರಣೆ ನಡಪುಜೆರೋ ಅಕುಲು ಮಲತಾಯಿ ಜೋಕುಲಾದುಲ್ಲೆರ್. ರಾವಣನ ಮತದ ಲೆಕ್ಕ ನಡಪುವೆರ್ ಪಂದಿತ್ತಂಡ ರಾಮನ ಮತದಕುಲು ಆದುಪ್ಪುಜೆರ್. ಅರ್ಧಕಲ್ಪ ರಾವಣ ಸಂಪ್ರದಾಯ ಇತ್ತುಂಡು. ಐನೆಡ್ದಾವರ ಇಂದೆಕ್ ಭ್ರಷ್ಟಾಚಾರಿ ಪ್ರಪಂಚ ಪಂದ್ ಲೆಪ್ಪೊಡಾಪುಂಡು. ಇತ್ತೆ ನಿಕುಲು ಬೊಕ್ಕ ಮಾತೆಲ್ನ ಬುಡ್ದು ಒರಿ ಬಾಬನ ಮತದ ಲೆಕ್ಕ ನಡಪೊಡಾಪುಂಡು. ಪರಸ್ಪರ ಬ್ರಾಹ್ಮಣೆರ್ನ ಮತ ತಿಕ್ಕುಂಡಲ ಸಹ ಪರಿಶೀಲನೆ ಮಲ್ಪೊಡು. ಈ ಮತ ಸರಿಯೇ ಅತ್ತಂಡ ತಪ್ಪಾದುಂಡೆ. ನಿಕುಲು ಜೋಕ್ಲೆಗ್ ಇತ್ತೆ ಸತ್ಯ ಬೊಕ್ಕ ಅಸತ್ಯದ ತಿಳುವಳಿಕೆ ತಿಕ್ಕುದುಂಡು. ಏಪ ಸತ್ಯ ಬಾಬಾ ಬರ್ಪೆರೋ ಅಪಗನೇ ಸತ್ಯ ಬೊಕ್ಕ ಅಸತ್ಯ ದಾದ ಪನ್ಪುನೆನ್ ತೆರಿಪವೆರ್. ಬಾಬಾ ತೆರಿಪವೆರ್ ನಿಕುಲು ಅರ್ಧಕಲ್ಪ ನಿಕುಲು ಭಕ್ತಿ ಮಾರ್ಗದ ಶಾಸ್ತ್ರನ್ ಕೇಂಡರ್. ಇತ್ತೆ ಯಾನ್ ನಿಕ್ಲೆಗ್ ಎಂಚಿನ ತೆರಿಪವೆನೋ ಇಂದು ಸತ್ಯನೇ ಅತ್ತಂಡ ಅಕುಲು ಪನ್ಪುನವು ಸತ್ಯನೇ. ಈಶ್ವರ ಸರ್ವವ್ಯಾಪಿ ಪಂದ್ ಅಕುಲು ಪನ್ಪೆರ್. ಆಂಡ ಯಾನ್ ಅಂತೂ ನಿಕಲ್ನ ಅಪ್ಪ ಆದುಲ್ಲೆ ಪಂದ್ ಪನ್ಪೆ. ಐದವರ ನಿರ್ಣಯ ಮಲ್ಪುಲೆ ಓವು ಸರಿ ಇಂದೇನ್ಲ ಸಹ ಜೋಕ್ಲೆ ತೆರಿಪೋಡಾಪುಂಡತ್ತೆ ಏಪ ಬ್ರಾಹ್ಮಣ ಆಪೇರೋ ಆಪಗನೇ ತೆರಿಯುನೇರು ರಾವಣನ ಸಂಪ್ರದಾಯದಕುಲಂತೂ ಮಸ್ತ್ ಜನ ಉಲ್ಲೇರು ನಿಕುಲು ಕೆಲವರೇ ಉಲ್ಲೇರು ಉಲ್ಲರು ಆಕ್ಲೆಡ್ಲ ನಂಬರ್ ವಾರ್ ಉಲ್ಲೇರು ಓಂಜಿ ವೇಳೆ ಎರೆಗಾಂಡಲ ಕುದೃಷ್ಟಿ ಇತ್ತಂಡ ಆಕ್ಲೇನು ರಾವಣ ಸಂಪ್ರದಾಯದಕುಲೊಂದು ಲೆಪ್ಪಡಾಪುನು ಏಪ ದೃಷ್ಟಿ ಸಂಪೂರ್ಣವಾದ ಪರಿವರ್ತನೆ ಅದು ದೈವಿ ದೃಷ್ಟಿ ಆಪುಂಡು ಅಪಗ ರಾಮನ ಸಂಪ್ರದಾಯದಕುಲು ಪಂದು ತೆರಿಪೋಡಾಪುಂಡು ಪ್ರತಿಯೊರ್ಲ ತಮ್ಮ ಸ್ಥಿತಿನ ತೆರಿಯೋಲಿ ಸುರುಕಂತು ಜ್ಞಾನ ಇಜ್ಜಂಡ್ ಇತ್ತೆಂತು ಬಾಬಾ ತೆರಿಪವರು ಆಯ್ನೆರ್ದವರ ತೂವನುಡು ಅವಿನಾಶಿ ಜ್ಞಾನರತ್ನದ ದಾನವನ್ನು ಮಲ್ಪೇನಿ ಮನುಷ್ಯರು ಭಲೆ ವಿನಾಶಿ ಧನದ ದಾನ ಮಲ್ಪೇರು ಇತ್ತೆನಿಕ್ಲು ಅವಿನಾಶಿ ಧನದ ದಾನ ಮಲ್ಪಡೆ ವಿನಃ ವಿನಾಶಿ ಧನ ತತ್ತು ಒಂಜಿ ವೇಳೆ ವಿನಾಶಿ ಧನ ಇತ್ತಂಡ ಐನು ಅಲೌಕಿಕ ಸೇವೆಡು ಉಪಯೋಗ ಮಲ್ತದ ಪೋಲೆ ಪತಿತೆರೆಗೆ ದಾನ ಮಲ್ಪುನೆರ್ದವರ ಪತಿತೆರೆ ಆದ ಬಿಡ್ಪೇರು ಈ ತೆನಿಕುಲು ತಮ್ಮ ಧನವನ್ನು ದಾನ ಮಲ್ಪರು ಪಂದಿತ್ತಂಡ ಇಂದಕ್ಕೆ ಪ್ರತಿಯಾದ 21 ಜನ್ಮಗಾದ ಹೊಸ ಪ್ರಪಂಚಡು ತಿಕ್ಕೊಂಡು ಇನ್ನು ಮಾತಲ ತಿರುವು ನಂಚಿನ ಪಾತೆರಾದುಂಡು ಬಾಬಾ ಸರ್ವಿಸ್ತ ಯುಕ್ತಿನ ತೆರಿಪೊಂದುಪ್ಪೇರು ಮಾತೆನಲ ಮಿತ್ತು ದಯ ತುಜಿಪಲೆ ಪರಂಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೇರು ಪಂದು ಗಾಯನ ಉಂಡು ಅಂದ ಅರ್ಥನು ತೆರಿಯೊಂದಿಜೇರು ಪರಮಾತ್ಮನೇ ಸರ್ವ್ಯಾಪಿ ಪಂದು ಪಣದು ಕೊಡ್ತೇರು ಆಯ್ನೆರ್ದವರ ಜೋಕ್ಲಿಗೆ ಸರ್ವಿಸ್ತ ಮಸ್ತ್ ಅಭಿರುಚಿ ಉಪ್ಪುಂಡು ಬೇತೆಕ್ಲನ ಕಲ್ಯಾಣ ಮಲ್ಪರು ಪಂದಿತ್ತಂಡ ತಮ್ಮಲ ಕಲ್ಯಾಣ ಆಪುಂಡು ದಿನ ಪ್ರತಿದಿನ ಬಾಬಾ ಮಸ್ತ್ ಸಹಜ ಮಲ್ತೊಂದು ಪೋಪೇರು ಈ ತ್ರಿಮೂರ್ತಿ ಚಿತ್ರ ಮಸ್ತ್ ಎಡ್ಡೆ ಚಿತ್ರ ಆದುಂಡು ಇಂದೆಟ್ಟು ಶಿವ ಬಾಬಾಲ ಉಲ್ಲೇರು ಪ್ರಜಾಪಿತ ಬ್ರಹ್ಮಲ ಉಲ್ಲೇರು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರ ಮೂಲಕ ಕೂಡ ಭಾರತದ 100% ಸುಖ ಶಾಂತಿ ಪವಿತ್ರತೆ ದೈವಿ ಸ್ವರಾಜ್ಯವನ್ನು ಸ್ಥಾಪನೆ ಮಾಡ್ತಂದರು ಓರಿಲೆಕನೆ ಈ ಭಾರತ ಲಡೈರ್ದು ಮಸ್ತ್ ಧರ್ಮಲು ಕಲ್ಪದ ಪಿರೋಧದ ಲೆಕ್ಕ ವಿನಾಶ ಆದ ಬುಡ್ಪುನು ಇಂಚಿಂಚಿನ ಪತ್ರವನ್ನು ಮುದ್ರಣ ಮಲ್ಪಲೆ ಮುದ್ರಣ ಮಲ್ತದು ಪಟ್ಟರು ಬಾಬು ಏತು ಸಹಜ ಮಾರ್ಗವನ್ನು ತೆರಿಪವರು ಪ್ರದರ್ಶನ ಪತ್ರವನ್ನು ಪಟ್ಟಲೆ ಐತ ಮೂಲಕ ತೆರಿಪವನು ಸಹಜ ಆದುಪ್ಪುಂಡು ಪರತ ಪ್ರಪಂಚದ ವಿನಾಶ ಅಂತೂ ಖಂಡಿತ ಒಂದುಂಡು ಹೊಸ ಪ್ರಪಂಚದ ಸ್ಥಾಪನೆ ಒಂದುಂಡು ಒಂಜಿ ಆದಿಶನತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಪುಂಡು ಒರಿಯನ ಮಾತಲ ಕಲ್ಪದ ಪಿರೋದ ತರ ವಿನಾಶ ಆದ ಬಿಡ್ಪುಂಡು ನಿಕುಲು ಒಲ್ಪಾಂಡಲ ಪೋಲೆ ಜೇಬುಡು ಸಂದೇಶ ಪತ್ರಲುಪ್ಪಡು ಬೊಕ್ಕ ಬ್ಯಾಡ್ಜುಡುಪ್ಪಡು ಸೆಕೆಂಡ್ ಜೀವನ ಮುಕ್ತಿಯೊಂದು ಗಾಯನ ಉಂಡು ಐನೆರ್ದವರ ತೆರಿಪಲೆ ಮುಕುಲು ಬೇರು ಬಾಬಾದುಲ್ಲೇರು ಬೇರು ದಾದಾದುಲ್ಲೇರು ಆ ಬಾಬನು ನೆನಪು ಮಲ್ಪನೆರ್ದವರ ಈ ಸತ್ಯಯುಗಿ ದೇವತಾ ಪದವಿನ ಪಡೆಪ ಪರತ್ ಪ್ರಪಂಚದ ವಿನಾಶ ಹೊಸ ಪ್ರಪಂಚದ ಸ್ಥಾಪನೆ ವಿಷ್ಣುಪುರಿ ಹೊಸ ಪ್ರಪಂಚಡು ಮೊಕಲ್ನ ರಾಜ್ಯ ಒಪ್ಪುಂಡು ಏತು ಸಹಜವಾದುಂಡು ಮನುಷ್ಯರು ತೀರ್ಥಸ್ಥಾನಲೆಗ್ ಪೋದು ಏತೊಂಜಿ ಪೆಟ್ಟು ತಿನ್ಪೇರು ಆರ್ಯ ಸಮಾಜುಲ್ಲ ಸಹ ರೈಲ್ಡ್ ಪೋಪೇರು ಇಂದಕ್ಕೆ ಧರ್ಮದ ಪೆಟ್ಟುಲು ಪಂದು ಪನೋಡಾಪುಂಡು ವಾಸ್ತವಡ ಧರ್ಮದ ಪೆಟ್ಟುಲಾದುಂಡು ಧರ್ಮಡಂತೂ ಪೆಟ್ಟು ತಿನ್ಪುನ ಅವಶ್ಯಕತೆ ಜೀನಿಕುಲು ವಿದ್ಯೆನು ಓದೊಂದುಲ್ಲರು ಭಕ್ತಿ ಮಾರ್ಗೋಡು ಮನುಷ್ಯರು ಇಂಚೆಂಚಿನ ಮಲ್ತೊಂದುಪ್ಪೇರು ಜೋಕ್ಲು ಗೀತೆರ್ಲ ಕೇಂದರು ಮೋನೆನು ತೂವನ್ಲ ಪ್ರಾಣಿ ನಿಕ್ಲ ವಿನಃ ಬೇತೇರ್ಲ ಇಂಚ ಮೋನೆನು ತೂವಂಡ್ರೆ ಸಾಧ್ಯ ಇಜ್ಜಿ ಭಗವಂತಗ್ಲ ಸಹ ನಿಕ್ಲು ತೋಜಿಪಾವಲಿ ಆದುಂಡು ಇಂದು ಜ್ಞಾನದ ಪಾತೆರಾದುಂಡು ನಿಕ್ಲು ಮನುಷ್ಯರದ್ದು ದೇವತೆ ಪಾಪಾತ್ಮರದು ಪುಣ್ಯಾತ್ಮ ಪರು ಪ್ರಪಂಚದಕ್ಲು ಈ ಪಾತೆರನು ಒಂತೆಲ್ಲ ತೀರಿ ಹೊಂದಿಚಿರು ಈ ಲಕ್ಷ್ಮೀನಾರಾಯಣರು ಎಂಚ ಸ್ವರ್ಗದ ಮಾಲಿಕಾಯರು ಪಂದು ಎರುಗಲ ತೆರಿದಿಜಿ ನಿಕ್ಲು ಜೋಕ್ಲು ಮಾತೆಲ್ಲ ತೀರಿ ಹೊಂದರು ಎರೆಗಾಂಡಲ ಬುದ್ಧಿಗೆ ಬಾಣ ನಾಟ ಬುಂಡ ಅಕ್ಲ ಜೀವನದ ದೋಣಿ ಪಾರಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಸುಪ್ರಭಾತ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವೇಳೆ ಸ್ಥೂಲ ಕಾಸಿತ್ತಂಡ ಪಂಡ ವಿನಾಶ ಕಾಸಿತ್ತಂಡ ಐನ ಸಫಲ ಮಲ್ತೊಂಡ್ರೆ ಅಲೌಕಿಕ ಸೇವೆಡು ಉಪಯೋಗ ಮಲ್ಪೊಡಾಪುಂಡು ಅವಿನಾಶಿ ಕಾಸದ ದಾನನು ಅವಶ್ಯವಾದ ಮಲ್ಪೊಡಾಪುಂಡು ಪಂಡ ಜ್ಞಾನನು ತಮ್ಮ ಲೆಕ್ಕಪತ್ರವನ್ನು ತೂವೊಂಡಾಪುಂಡು ಎನ್ನ ಸ್ಥಿತಿ ಇಂಚೊಂಡು ಇಡೀ ದಿನೊಟು ಒವ್ವೇ ಕೆಟ್ಟ ಕೆಲಸಲು ಆತಿಜತ್ತೆ ಪರಸ್ಪರ ದುಃಖವನ್ನು ಕೊರ್ತಿಜತ್ತೆ ಏರ್ನ ಪ್ರತಿಲ ಕುದೃಷ್ಟಿ ಪೋಪುಜತ್ತೆ. ವರದಾನ ಡಬಲ್ ಲೈಟಾಲೆ ಸರ್ವ ಸಮಸ್ಯೆಲೆಗ್ ಹೈ ಜಂಪ್ ಮಲ್ಪಲೆ ಅಂಚನೆ ಹೈ ಜಂಪ್ ಮಲ್ತದ ಪಾರಾಪುನಂಚಿನ ತೀವ್ರ ಪುರುಷಾರ್ಥಿ ಭವ ಸದಾ ಸ್ವಯಂನ ಅಮೂಲ್ಯ ರತ್ನ ಬಂದು ತೇರಿದ್ದು ಬಾಪ್ತಾದನ ಹೃದಯದ ಡಬ್ಬಿಡುಪ್ಪುಲೆ ಪಂಡ ಸದಾ ಬಾಬನ ನೆನಪುಡು ಸಮಾವೇಶ ಆದುಲ್ಲೆ ಉಪ್ಪುಲೆ ಅಪಗ ಓವಿಯ ಪಾತೆರಡು ಪರಿಶ್ರಮದ ಅನುಭವ ಮಲ್ಪುಜೇರು ಮಾತ ಪುದೆ ಸಮಾಪ್ತಿಯಾದ ಬುಡುಪುಂಡು ಅವೇ ಸಹಜ ಯೋಗಡ್ದು ಡಬಲ್ ಲೈಟ್ ಆಪಾರು ಪುರುಷಾರ್ಥಡು ಹೈ ಜಂಪ್ ಪಾಡ್ಲೆ ತೀವ್ರ ಪುರುಷಾರ್ಥಿಯಾದ ಬುಡ್ಪಾರು ಏ ಪಾಂಡಲ ಓವೆ ಕಷ್ಟದ ಅನುಭವನಗ ಬಾಬನ ಎದುರುಗು ಕುಳಿದು ಗುಡ್ಲೆ ಬೊಕ್ಕ ಬಾಪ್ತಾದನ ವರದಾನ ಆದ ಹಸ್ತ ಸ್ವಯಂ ಮಿತ್ತ ಅನುಭವ ಮಲ್ಪಲೆ ಇಂದೆರ್ದು ಸೆಕೆಂಡ್ ಸರ್ವ ಸಮಸ್ಯೆಗೆ ಸಮಾಧಾನ ಸಿಕ್ಕದು ಬಿಡ್ಪುಂಡು. ಸ್ಲೋಗನ್ ಸಹಯೋಗದ ಶಕ್ತಿ ಅಸಂಭವದ ಪಾತೆರ್ಲ ಸಹ ಸಂಭವ ಮಲ್ತು ಬಿಡ್ಪುಂಡು ಇಂದುವೆ ಸುರಕ್ಷತೆಯ ಕೋಟೆಯಾದುಂಡು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆಯನ್ನು ಮಲ್ಪಲೆ ಸಮಯ ಪ್ರಮಾಣ 4 ಕಡೆ ಸಕಸ್ ಕೊರ್ಪುನವು ವೈಬ್ರೇಷನ್ ಕೊರ್ಪುನವು ಮನಸ್ಸ ಮೂಲಕ ವಾಯುಮಂಡಲ ಮಲ್ಪುನೆತ್ತ ಕಾರ್ಯ ಮಲ್ಪೊಡಾಪುಂಡು. ಇತ್ತೆ ಇಂದುವೆ ಸೇವೆದ ಅವಶ್ಯಕತೆ ಉಂಡು. ಎಂಚ ಸಾಕಾರ ರೂಪೊಡು ತೂಲೆ. ಒವ್ವೆ ಇಂಚಿನ ಅಲೆತ ಸಮಯ ಏಪ ಬರೊಂದಿತ್ತುಂಡು. ಅಪಗ ಪಗೆಲ್ ರಾತ್ರಿ ಸಕಾಸ್ ಕೊರ್ಪುನ ನಿರ್ಬಲೆರೆಡ್ಲಾ ಬಲ ಜಿಂಜಾವುನ ಗಮನ ಇತ್ತುಂಡು. ಸಮಯ ದೆತ್ತುದು ಆತ್ಮಲೆಗ್ ಸಕಾಸ್ ಕೊರ್ಪುನ ಸೇವೆ ಮಲ್ತ್ ನಡತೊಂದಿತ್ತುಂಡು. ಇಂಚಿನ ಫಾಲೋ ಫಾದರ್ ಮಲ್ಪುಲೆ. ಚ ಓಂ ಶಾಂತಿ.